ಹಲೋ ಫ್ರೆಂಡ್ಸ್, ಇನ್ನು ಗೀತಾ ಕಿಚನ್ಡ್ ಒಂಜಿ ಕೋರಿದ ಗಸಿ ಎಂಚ ಮನ್ಪುಂಡು ತೂಕ ಮೂಲೊಂಜಿ ಅರ್ಧ ಕಿಲೋ ಕೋರಿದೆ ತೊಂದೆ ಒಂಜಿ ಅರ್ಧ ಚಮಚದ ಮಂಜಲ್ ತೋಡಿಲ ಬೊಕ್ಕ ನಿಕ್ಲೆಗ್ ತೂ ಒಂದು ಉಪ್ಪು ಪಾಡೊಂಡು ಹೆಚ್ಚು ಉಪ್ಪು ಪಾಡೊಂಡು ಬೊಕ್ಕ ರಿಸೊಕ್ಕು ಪಾಡೊಂದು ನಮ್ಮ ಬೊಕ್ಕ ಒಂಜಿ ಅರ್ಧ ಕಿಲೋ ಕೋರಿಗೆ ಒಂಜಿ 1/4 ಕಪ್ ದಾತೆ ಅವು ಕೊಜಪು ಪಾಡಿ ಬೊಕ್ಕ ಒಂಜಿ 10 ನಿಮಿಷನೇನು ಕೋರಿನ ಕೊಜಪದೊಟ್ಟಿಗೆ ಮಿಕ್ಸ್ ಮಲ್ತು ದಿವೊಂದುಲ್ಲ ನಮ್ಮ ಇಂಚ ನಮ್ಮ ಕೊಜಪುನು ಕೋರಿನ ಮಿಕ್ಸ್ ಮಾಡ್ತಾನೆ ಕೋರಿ ಒಂಚೂರು ಸಾಫ್ಟ್ ಆಪುನುಂದು ಏರಂಡಲ್ಲ ಈ ಚಾನಲ್ ಪೊಸತ್ತಾದ ತೂಪುನಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊನ್ನೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತಾಡ ನಮ್ಮ ಮಲ್ತಿನ ವೀಡಿಯೋ ನಿಕ್ಲೆ ಬರ್ಪುಂಡು ಇತ್ತೆ ಮೂಲೊಂಜಿ ಬನ್ನಲೆ ದೆತ್ತೊಂದೆ ಬನ್ನಲೆಗೊಂಜಿ 2 ಚಮಚದ ಎಣ್ಣೆ ಪಾಡೊಂದೆ ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ನಿಕ್ಲೆ ಕ್ವಾಂಟಿಟಿ ತೂದು ನಿಕ್ಲು ನೀರುಳ್ಳಿ ಪಾಡೊಂಡೆ ಆನೊಂಜಿ ಮಲ್ಲ 2 ನೀರುಳ್ಳಿನ ದೆತ್ತೊಂದೆ ನೀರುಳ್ಳಿನ ಒಂಚೂರು ಎಣ್ಣೆಡು ಫ್ರೈ ಮಂತಾಯಿ ಬೊಕ್ಕ ಒಂಜಿ 2 ಟೊಮೆಟೊನ ಮುಲ್ ಪಾಡೊಂದುಲ್ಲೇನು ಆ ಟೊಮೆಟೊನ ಒಂಚೂರು ಎಣ್ಣೆಡು ಫ್ರೈ ಮಂತೊನ್ಗ ಇತ್ತೆ ಟೊಮೆಟೊಲ ನೀರುಳ್ಳಿ ಎಣ್ಣೆಡು ಒಂಚೂರು ಫ್ರೈ ಆಯ್ಬೊಕ್ಕ ಒಂಜಿ ಗೆಡ್ಡೆ ಬೆಳ್ಳುಳ್ಳಿ ನೀ ಚೋಲ್ ದೆತ್ತದು ಪಾಡೊಂದುಲ್ಲೆ ಬೊಕ್ಕೊಂಜಿ ಅರ್ಧ ಇಂಚಿದತ್ತು ಶುಂಠಿ ನ್ಯಾನ್ ಮೂಲು ಪಾಡೊಂದುಲ್ಲೆ ಬೆಳ್ಳುಳ್ಳಿ ಶುಂಠಿ ಪೇಸ್ಟ್ ನ್ಯಾನ್ ಐಕದಲ್ಲ ಪಾಡ್ದಿಜಿ ಕೋರಿ ತೊಟ್ಟಿಗೆ ಐಕಿತೆ ಮೂಲೆ ಕಡೆನಾಗನೆ ಪಾಡೊಂದುಲ್ಲೆ ಇತ್ತೆಂಚೂರು ಪೊತ್ತುದಾಯ್ ಬೊಕ್ಕ ನಿಕ್ಲೆ ಕಾರೋ ಗೇತು ಬೋರ್ಡು ತೂದು ಮುಂಚಿನ ಪಾಡೊಂಡ್ಲಿ ಆನೊಂಜಿ 16 ಮುಂಚಿ ಪಾಡೊಂದೆ ಅವು ಆತ ಕಾರಜ್ಜೆ ಇಕ್ಕೋಸ್ಕರ ಒಂಜಿ 10-16 ಮುಂಚಿ ಪಾಡೊಂದೆ ಐತೊಟ್ಟಿಗೆನೆ ಒಂಜಿ 2 ಚಮಚ ಕೊತ್ತಿಂಬರಿ ಅರ್ಧ ಚಮಚ ಜೀರ್ದೇರಿ ಒಂಜಿ ಅರ್ಧ ಚಮಚ ಬಡೆ ಸೊಪ್ಪು ಒಂಜಿ 3 ಏಲಕ್ಕಿನ್ಲ ಪಾಡೊಂದು ನೀನಿತ್ತೆ ಶೋಕ್ ಮಂತು ಪೊತ್ತೊಂದುಲ್ಲ ನಮ್ಮ ನಿಕ್ಕದ ಮತ್ತು ಅಲ್ಲ ತಾರಾಯಿ ಪಾಡೊಂದಿಜ್ಜ ಐಕೋಸ್ಕರ ನಿಕ್ಲೆ ಕ್ವಾಂಟಿಟಿ ಕಜಿಪು ಜಾಸ್ತಿ ಬೋಡುಂದಂಡ ನಿಕ್ಲು ತಾಂದು ನೀರುಳ್ಳಿನ ಪಾಡು ನೋಡು ಒಕ್ಕ ಇತ್ತೆ ಒಂಜಿ 10-12 ಗೋಡಂಬಿ ಪಾಡೊಂದುಲ್ಲ ನಮ್ಮ ಅವು ಇಡೀ ಗೋಡಂಬಿ ಕಟ್ ಮಲ್ದಿನ ಅತ್ತಂಚ ಒಂಜಿ 10-12 ಪಾಡೊಂದೆ ಇತ್ತೆ ಈತು ಪೊತ್ತಿನೇ ಅವು ಇತ್ತೆ ಮೂಲೊಂಜಿ ಬನ್ನಲೆ ದೆತ್ತೊಂದೆ ಕೊಂಚ 2 ಚಮಚ ಎಣ್ಣೆ ಪಾಡೊಂದೆ ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ನಮ್ಮ ಯಾಕಡೆ ಕೊಜಪುಡು ಮಿಕ್ಸ್ ಮಲ್ತಿತ್ತಿನ ಕೋರಿನಿತ್ತೆ ಐಕ್ ಪಾಡೊಂದುಲ್ಲ ಗ್ಯಾಸ್ನ ಸ್ಲೋ ದಿದು ಒಂಜಿ 10 ನಿಮಿಷ ಎಣ್ಣೆಡೆ ಫ್ರೈ ಮನ್ಪುಗ ಇದು ನೀರು ದೋಸೆಗೆ ಆವಡು ಅತ್ತಂಡ ಇಡ್ಲಿಗೆ ಆವಡು ಮಸ್ತ್ ಶೋಕ್ ಅದು ಶೋಕ್ ಉಪ್ಪುಂಡು ಬೊಕ್ಕ ಕೋರು ರೊಟ್ಟಿಗೆ ಇತ್ತೆ ಮುಚ್ಚಳ ಮುಚ್ಚಿದೊಂಜ 2 ನಿಮಿಷ ಇನ್ನು ಮೆಲ್ಲ ಗ್ಯಾಸ್ ಮೆಲ್ಲ ಮಂತು ದೀದ್ ಬಿಡ್ಕ ಇತ್ತೆ ಕಡೆ ನಮ್ಮ ಇನ್ನು ಪೊತ್ತು ದೀತಿನೇನು ಮಿಕ್ಸಿ ಜಾರ್ಡ್ ನೈಸ್ ಮಲ್ತು ಕಡೆ ಒನ್ಗ ಇತ್ತೆ ಕಡೆತಿನ ಮಸಾಲನು ನೆಕ್ಕಿತ್ತೆ ಸೇರ ಒಂದುಲ್ಲೇನು ಮಸ್ತ್ ನೀರು ಸೇರ ಹೊಚ್ಚಿ ತೂದು ನೀರು ಸೇರಲಿ ಮಸ್ತ್ ನೀರೆರ್ಲ ಬಲ್ಲಿ ಮಸ್ತ್ ಗಟ್ಟಿಪ್ಪೆರ್ಲ ಬಲ್ಲಿ ಯಾನಿತ್ತೆ ಒಂತೆ ಒಂಜಾರ್ಲಟೆ ನೀರು ಪಾಡೊಂದುಲ್ಲೆ ಒಕ್ಕನೆ ಒಂಚೂರು ರುಚಿಗೆ ಉಪ್ಪು ಒಂಚೂರು ಗರಂ ಮಸಾಲ ಪುಡಿಲ ಇತ್ತೇನೆ ಸೇರ ಒಂದುಲ್ಲ ಈಗ ಬೊಕ್ಕ ಇತ್ತೆ ಮುಚ್ಚಳ ಮುಚ್ಚಿದು ಒಂಜಿ 10 ನಿಮಿಷ ನೆಂಚೆ ಶೋಕ್ ಮಂತು ಕೊದ್ದೆ ಅವಡು ಇತ್ತೆ ನೆಕ್ 4 ಕಾಯಿ ಮುಂಚಿ ಬೊಕ್ಕ ಒಂಚೂರು ಕಸ್ತೂರಿ ಮೇತಿನ ಪಾಡೊಂದುಲ್ಲೆ ಕೊತ್ತಂಬರಿ ಸೊಪ್ಪು ಇಷ್ಟ ಎತ್ತಿನ ಕುಲಾವಿನ ಪಾಡೊನೊಲಿ ತುಯ್ಯರತ್ತೆ ಅನಿ ಗ್ರೇವಿ ನೆಂಚ ಮಂತಂದು ಇದು ನೀರು ದೋಸೆದೊಟ್ಟಿಗೆ ಸರ್ವ್ ಮಂತೊಂದುಲ್ಲೆ ಈ ವಿಡಿಯೋನು ತುಯ್ನೆಕ್ ಧನ್ಯವಾದ.